ಊಟ ಇಂಚ ಒಣತ್ತು ಇದತ್ತ ಸರ್ತ ಇದು ಸರ್ತ ಇಂಚ ಬರಾಡಿ ಇಡೆ ಊಟ ಸ್ಟ್ರೈಟ್ ಬರ್ತನ ಅಡ್ಡತ್ತೆ ಇದತ್ತ ಸರ್ತ ಇಂಚ ಬರಾಡು ಇಡೆ ಮುಟ್ಟ ಎತ್ತನ ಅಡ ಕೊಡಿ Action. ಬರ್ಪೇರಾಡೆ ಸರಿ ಮತ್ತೆ ಸುಳ್ಳು ಇಂಚೂರು ಸರಿ ಅಕ್ಷರ ಸೊಪ್ಪು ಬರೇನ ಸರಿ ಇತ್ತು ಇಟ್ಟದಿಂದ ಬರೇನ ಅಕ್ಷರ ಸರಿ ಕೊಂಡು ಮಾಡ್ತಾರೆ చాట్ చాట్ ಕೆಲವೊಂದು ಚೇಂಜಸ್ ಆಗ್ತಾನೆ ಅಂತ ಫಸ್ಟ್ ಒಂಜಿ 4 ಅಕ್ಷರ ಸರಿ ಕೆಲವೊಂದು ಜಾಸ್ತಿ ಆಗ್ತಾನೆ ಕುಟ್ಟಿಂಡ ತಂದು ಸರ್ತ ಬರೀರ ಸರಿ ಯಾವ ಅದೇ ಬರೀಟ್ ಬರೀಲಿ ಮಲ್ಲ ಅನ್ನಂತೆ ಬರೀ ಜರ ಗೊತ್ತಾಡ್ತೀರ ಸುಳ್ಳಿ ಕೊಡು ಇಂಚ ಸುಳ್ಳಿ ಕೊಡ್ತೈತಿ ಸ್ಟ್ರೈಟ್ ಇಂಚ ಬರ್ತಾರೆ ಅಂತರ ಜಾಸ್ತಿ ಬರೇನ ಅಕ್ಷರ ಸರಿ ಮಾತ್ರ ಗೆರೆಟ್ ಸರಿ ಮೂಜಿ ಗೆರೆಟ್ ಬಂತು